ಕೊರೋನಾದ ಅಬ್ಬರ ಶನಿವಾರ ಭಾರಿ ಜೋರಡೆ ಉಂಟು. ಶನಿವಾರದ ಜಿಲ್ಲಾ ವರದಿ ಪ್ರಕಾರ 237 ಜನಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಪಾಸಿಟಿವ್ ವರದಿ ಬೈದಿದೆ. ಮೂಜಿ ಪುಂಜು ಅಂಜು ಸೇರಿದಂತೆ 4 ಜನ ಮರಣ ಪಡೆದಿದೆ. ಐತಾರದ ಬಿಗು ಲಾಕ್ಡೌನ್ಲ ಬಾರಿ ಜೋರಡೆ ದುಂಬರಿದಳು. ಅಂಚನೆ ಕೊರೋನಾ ನಿಯಂತ್ರಣದ ಹರಸಾಹಸದ ಪ್ರಯತ್ನಗಳು ಜಡೋರ್ಮೆ ಆವೊಂದು. ಕೊರೋನಾ ಶನಿವಾರಲ ಜೋರಾದೆ ಅಬ್ಬರಿಸಾದಳು. ದಕ್ಷಿಣ ಕನ್ನಡ ಜಿಲ್ಲಾ ವರದಿ ಪ್ರಕಾರ ಶನಿವಾರ 237 ಜನಕ್ಕೆ ಕೊರೋನಾ ಪಾಸಿಟಿವ್ ವರದಿ ಬೈದನು. ಅಂಚನೆ ಬೇತೆ ಬೇತೆ ಸೀಕಡು ಬಳಲೊಂದಿತ್ತದು. ಕೊರೋನಾ ಸೋಂಕುಲ ದೃಢ ಆಯ್ನ 4 ಜನ ಮರಣ ಪಡೆತೇರು. 109 ಜನ ಚಿಕಿತ್ಸೆಯನ್ನು ಪೂರೈಸದು ಬಿಡುಗಡೆ ಆತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶನಿವಾರ ಬಯ್ಯಮುಟ್ಟದ ವರದಿ ಪ್ರಕಾರ ಮೂಜಿ ಸಾವಿರದ 311 ಜನ ಒಟ್ಟು ಸೋಂಕಿತೇರು. ಈ ಪೈಕಿಡು 1848 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ರಾಜ್ಯಡು ಶನಿವಾರದ ಸೋಂಕಿತೇರನ ಸಂಖ್ಯೆ 4537. ರಾಜ್ಯಡು 93 ಜನ ಶನಿವಾರ ಮರಣ ಪಡೆತೇರು. ರಾಜ್ಯಡು ಶನಿವಾರ ಮುಟ್ಟ ಒಟ್ಟು ಸೋಂಕಿತೇರನ ಸಂಖ್ಯೆ 59,652. ಕೊರೋನಾ ನಿಯಂತ್ರಣದ ಬಂದ್ ರಾಜಧಾನಿ ಬೆಂಗಳೂರು ಸೇರಿನಂಚ ದಕ್ಷಿಣ ಕನ್ನಡ ಜಿಲ್ಲೆಡು ದುಂಬರಿದನು. ಐತಾರ ರಾಜ್ಯಡೊರ್ಮೆ ಬಿಗು ಲಾಕ್ಡೌನ್ ಜಾರಿಡುಪ್ಪುಡು. ಕೊರೋನಾ ನಿಯಂತ್ರಣದ ಹರಸಾಹಸ ಜಿಲ್ಲೆ ರಾಜ್ಯ ರಾಷ್ಟ್ರಡೊರ್ಮೆ ಆವೊಂದುಂಡು. ಕೊರೋನಾ ಮಹಾಮಾರಿ ಹೆಮ್ಮಾರಿಯಾದ ನಮ್ಮ ಆರ್ಥಿಕ ಬದುಕನ್ನು ಕಾಡೊಂದುಂಡು ಬಲಿದೆತ್ತೊಂದುಂಡು. ಬದುಕಂಡಲ ದಾದಾ ಪನ್ಪಿನ ಆಲೋಚನೆ ಹೆಚ್ಚಿನಕ್ಲೆನ್ನು ಕಾಡೊಂದುಂಡು. ದಾದಾಂಡಲ ಒಂಜಿ ಎಡ್ಡ ತಾದಿ ತೋಜು ಪನ್ಪನವೇ ದುಂಬುದ ಬದುಕದ ಆಶಾಕಿರಣ.